ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/3/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಅವ್ಯಕ್ತ ಮುರಳಿಯಾದುಂಡು. ರಿವೈಸ್ 9/3/2009 ಮಧುಬನ. ಪರಮಾತ್ಮನ ಸಂಘದ ರಂಗದ ಬೊಕ್ಕ ಕಂಬೈಂಡ್ ಸ್ವರೂಪದ ಯಥಾರ್ಥ ಹೋಳಿನ ಆಚರಣೆ ಮಲ್ಪಲೆ. ಈ ದಿನ ಪವಿತ್ರ ಬಾಬಾ ತನ್ನ ಪವಿತ್ರ ಜೋಕುಲ ಜೊತೆ ಹೋಳಿನ ಆಚರಣೆ ಮಲ್ಪೆರ ಬೈದಿರು. ಮಾತ ಜೋಕುಲು ಹೋಲಿ ಜೋಕುಲಾದುಲ್ಲೇರು ನಿಕ್ಲು ಮಾತ್ರಲ ಸಹ ಹೋಳಿನ ಆಚರಣೆ ಮಲ್ಪೆರ ಬೈದರು. ಯೋಚನೆ ಮಲ್ಪಲೆ ನಿಕುಲು ಪವಿತ್ರ ಆತ್ಮದ ಮಿತ್ತು ಎಂಚಿನ ಬಣ್ಣ ಪಾಡೋಡಾಪುಂಡು ಒಯ್ದು ಹೋಲಿ ಆದು ಬಿಡ್ತಾರೆ. ಬಣ್ಣಂತು ಮಸ್ತ್ ಪ್ರಕಾರ ದುಪ್ಪುಂಡು ಆಂಡ ತಮ್ಮ ಮಿತ್ತು ಎಂಚಿನ ಬಣ್ಣ ಪಾಡೋಡಾಪುಂಡು ಮಾತೆರ್ದಲ ಶ್ರೇಷ್ಠ ಬಣ್ಣವು ಒಯ್ದು ನಿಕುಲು ಪವಿತ್ರಾದು ಬಿಡ್ತಾರೆ. ಮಾತೆರ್ದಲ ಮಸ್ತ್ ಮಲ್ಲ ಬಣ್ಣ ಪರಮಾತ್ಮನ ಸಂಘದ ಬಣ್ಣ ಅದುಂಡು. ಆಯ್ನಿರ್ದವರ ಪರಮಾತ್ಮನ ಸಂಘದ ಬಣ್ಣೊರ್ದು ಸಹಜವಾದ ಪವಿತ್ರ ಅದು ಬಿಡ್ತಾರೆ. ದೇಪಂಡ ಪರಮಾತ್ಮನ ಸಂಘ ಅವಿನಾಶಿ ಸಂಘದ ಬಣ್ಣ ಅದುಂಡು. ಬೊಕ ಬಣ್ಣ ಅಂತೂ ಒಂತೆ ಸಮಯಗಾದುಪ್ಪುಂಡು ಆಂಡ ಪರಮಾತ್ಮನ ಸಂಘದ ಬಣ್ಣೊರ್ದು ಸಹಜವಾದ ಹೋಲಿ ಪಂಡ ಪವಿತ್ರ ಅದು ಬಿಡ್ತಾರೆ. ಬಣ್ಣ ಆತ್ಮದ ಬಣ್ಣ ಅಪವಿತ್ರತೆ ಇರುತ್ತು ಪವಿತ್ರ ಆದು ಬಿಡ್ತುಂಡು. ದೇಪಂಡ ನಿಕುಲು ಮಾತೆರ್ಲ ಪರಮಾತ್ಮನ ತಮ್ಮ ಜೊತೆಗಾರ ಅದು ಮಲ್ತೊಂದರು ಜೊತೆ ಮಲ್ತೊಂದರು. ಆಯ್ನೆರ್ದವರ ಕಂಬೈಂಡ್ ಆದು ಬಿಡ್ತಾರೆ. ಈ ಕಂಬೈಂಡ್ ಸ್ವರೂಪ ಪ್ರಿಯ ಆದು ಪುಣತೆ. ಈ ಕಂಬೈಂಡ್ ರೂಪ ಏಪಲ ಬೇತೆ ಆಯರೆ ಸಾಧ್ಯಚಿ ಅನುಭವ ಉಂಡತ್ತೆ. ಸದಾ ಕಂಬೈಂಡ್ ಅವಂದು ಪರತ್ತೆ ಒಂಟಿಯಾದ ಪೂಜೆ ಮಾಯ ಒಂಟಿಯಾದ ಮಲ್ಪೆರೆ ಪ್ರಯತ್ನ ಮಲ್ಪುಂಡು ಆಂಡ ಏರು ಸದಾ ಕಂಬೈಂಡ್ ಆದುಪ್ಪಿರು ಅಕುಲು ಏಪಲ ಬೇತೆ ಸಾಧ್ಯಚಿ. ದೇಪಂಡ ಮಾಯೆ ಬಾಬಾರ್ದು ಬುಡ್ಪದು ಐದು ಬೊಕ್ಕ ಪರತ್ ಸಂಸ್ಕಾರನು ಇಮರ್ಜಿ ಮಲ್ಪುಂಡು. ಬೊಕ್ಕ ಪರತ್ ಸಂಸ್ಕಾರ ಸಮಾವೇಶ ಅನಗ ಶುದ್ಧ ಸಂಸ್ಕಾರ ಇಜ್ಜಂದಿನಂಚಾದು ಬುಡ್ಪುಂಡು. ಜೋಕ್ಲಟಿಗೆ ಅಂಚನೆ ಆಲಸ್ಯ ಪರತ್ ಸಂಸ್ಕಾರ ಅದುಂಡು. ಇಂದು ಭಿನ್ನ ಭಿನ್ನ ರೂಪುಡು ಇಮರ್ಜಿ ಆಪುನೆರ್ದವರ ಕಂಬೈಂಡ್ ರೂಪ ಬೇತೆ ಅದು ಬುಡ್ಪುಂಡು. ಆಯ್ನೆರ್ದವರ ಪ್ರತಿಯೊರ್ಲ ಸದಾ ಕಂಬೈಂಡ್ ಆದುಪ್ಪೇನೆ ಅತ್ತು ಕೆಲವೊಂದ್ಸರಿ ಒಂಟಿಯಾದುಲ ಉಪ್ಪೇನೆ ಪಂದು ಪರಿಶೀಲನೆ ಮಲ್ತೊಂಡೆ. ಮಾಯದ ಮಸ್ತ್ ಸ್ವರೂಪನಂತೂ ತೆರಿಯೊಂದು ಬಿಡ್ತಾರತ್ತೆ. ಮಾಯೆ ಚತುರ ತೆರೆದು ತನ್ನ ಬಣ್ಣನು ಪಾಡ್ದು ಬಿಡ್ಕೊಂಡು ಕಂಬೈಂಡ್ ರೂಪೊರ್ದು ಬೇತೆ ಅಪನವು ಪಂಡ ಮಾಯದ ಬಣ್ಣನು ಪಾಡ್ನವು. ಈ ಜೋಕ್ಲಟಿಗೆ ಅಂಚೆನೆ ಆಲಸ್ಯ ಮಸ್ತ್ ಬೇತೆ ಬೇತೆ ರೂಪೋಡು ಬರ್ಪುಂಡು. ಐನು ಗುರುತಿಸರೆ ಅದು ಮಾಯೆ ತನ್ನ ಕಡೆ ಆಕರ್ಷಣೆ ಮಲ್ತು ಬಿಡ್ಕೊಂಡು. ಈ ಜೋಕ್ಲಟಿಗೆ ಅತ್ತಂಡ ಆಲಸ್ಯ ರಾವಣನ ಖಜಾನೆ ಅದುಂಡು. ಬಾಬನ ಖಜಾನೆತ್ತು ಕೂಡ ಜೋಕುಲ ಸಹ ರಾವಣನ ಖಜಾನೆಯನ್ನು ಮಸ್ತ್ ನಶಿರ್ದು ಯಾನು ಇಷ್ಟ ಮಲ್ಪುಜೆ ಅಂಡ ಎನ್ನ ಸಂಸ್ಕಾರ ಬಂದು ಪಂಡದು ಉಡ್ಪೇರು. ಸಂಸ್ಕಾರ ಎನ್ನೋ ಬಂದು ಪಂಡ್ರೆ ಸುರು ಮಲ್ಪೇರು ಇಂದು ಪರಮಾತ್ಮನ ಖಜಾನೆ ಆತುಂಡೆ. ಐನ್ ಎನ್ನ ಸಂಸ್ಕಾರ ಬಂದು ಪನ್ಪುನವು ಯೋಚನೆ ಮಲ್ಪುಲೆ ಸರಿದಾನೆ. ಎನ್ನೋ ಮಲ್ತೊಂದು ಬುಡ್ಪುನವು ಇದು ಮಾಯದ ಚತುರತೆ ಆದುಂಡು. ಬಾಬನ ಖಜಾನೆ ಪ್ರಿಯ ಆದುಂಡು ಅತ್ತು ಮಾಯದ ಖಜಾನೆ ಪ್ರಿಯ ಆದುಂಡು. ಸಹಜವಾದ ಜೋಕುಲು ತಾನು ತಪ್ಪಿಸೇರೆ ತನ್ನ ಸಂಸ್ಕಾರ ಇಷ್ಟ ಮಲ್ಪುಜಿ ಬಂದು ಪಂಡ್ದು ಬಿಡ್ಪೇರು. ಐದವರ ಯೋಚನೆ ಮಲ್ಪಲು ಇಂದು ಎನ್ನದಾನೆ ರಾವಣನ ಖಜಾನೆನು ಎನ್ನಾದು ಮಲ್ತೊನ್ನೆದವರ ನಿಧಾನಗು ಶುಭ ಸಂಸ್ಕಾರ ಎಂಚಿನೊಂಡು ಅವು ಸಮಾಪ್ತಿ ಆದು ಬಿಡ್ಪುಂಡು ಪಂದು ಬಾಬಾ ಪನ್ಪೇರು. ಪರಮಾತ್ಮನ ಸಂಘದ ಬಣ್ಣ ಕಡಿಮೆ ಆದ ಬಿಡ್ಪುಂಡು ಬೊಕ್ಕ ಮಾಯದ ಬಣ್ಣ ಇಮರ್ಜಿ ಆದ ಬಿಡ್ಪುಂಡು. ಅಂಚಂದು ನಡತೊಂದು ನಡತೊಂದು ವಾ ಬಣ್ಣದ ಪ್ರಭಾವ ಏರ್ದುಂಡು ಪಂದು ನಿಕ್ಲೇನು ನಿಕ್ಲೆ ಪರಿಶೀಲನೆ ಮಲ್ತೊನಡು. ಮನುಷ್ಯರ್ಲು ಸಹ ಹೋಲಿ ಪರ್ಬಗು ಎಂಚಿನ ಮಲ್ಪೇರು. ಸುರುಕು ಹಾಲನ್ನು ಪೊತ್ತವೇರು ಐದು ಬೊಕ್ಕ ಬಣ್ಣ ಪಾಡೊಂದು ಆಚರಣೆ ಮಲ್ಪೇರು. ಆಯ್ನದವರ ತಮ್ಮ ಮಿತ್ತು ಬಾಪ್ತಾದ ಸಂಘದ ಬಣ್ಣ ಅಂತೂ ಪಾಡ್ದಿರ ಅಂಡ ಜೊತೆಟ್ಟು ಜ್ಞಾನದ ಬಣ್ಣ ಶಕ್ತಿದ ಬಣ್ಣ ಗುಣದ ಬಣ್ಣ ನಕಲು ಪಾಡೊಂದುಪ್ಪೇರು. ಮಾತೆನಲ ಮಿತ್ತಿ ಆತ್ಮಿಕ ಬಣ್ಣದ ಪ್ರಭಾವ ಏರುಪುನತ್ತೆ ಏರ್ದಂಡೆ ಕೈದೆರ್ಪುಲೆ ಆತ್ಮಿಕ ಬಣ್ಣ ಏರ್ದನತ್ತೆ. ಜಪ್ಪಾವನಕುಲು ಅತ್ತದಾನೆ. ಏರ್ನ ಮಿತ್ತ್ ಆತ್ಮಿಕ ಬಣ್ಣದ ಪ್ರಭಾವ ಏರ್ದುಂಡು, ಅವಿನಾಶಿ ಬಣ್ಣ ಏರ್ದುಂಡು, ಅಕಲ ಮಿತ್ತ್ ಬೇತೆ ಹೂವೆ ಬಣ್ಣದ ಪ್ರಭಾವ ಆಯರ ಸಾಧ್ಯ ಇಜ್ಜಿ. ಈ ಬಣ್ಣೊರ್ದು ಏತು ಪವಿತ್ರ ಆದು ಬಿಡ್ತಾರೆ. ಪೂರ್ತಿ ಕಲ್ಪೊಡು ತಮ್ಮ ಅಂಚ ಪವಿತ್ರ ಆಯರೆ ಸಾಧ್ಯ ಆವಂದಿನಾತು ಹೋಲಿ ಆದು ಬಿಡ್ತಾರೆ. ತಮ್ಮ ಪವಿತ್ರತೆ ಪ್ರಭುವಿನ ಸಂಘದ ಬಣ್ಣ ಆದುಂಡು. ಪರಮಾತ್ಮನ ಜೊತೆ ಕಂಬೈನ್ ಆದುಪ್ಪನ ಅನುಭವ ಮಾತೆರ್ದಲ ಭಿನ್ನ ಅಂಚೆನೆ ಪ್ರಿಯ ಆದುಂಡು. ಕುಡ ಏರ್ ಮಾತ ಪವಿತ್ರ ಆದುಪ್ಪಿರು ಅಕ್ಲ ಶರೀರ ಪವಿತ್ರ ಆದುಪ್ಪುಜಿ, ಆತ್ಮ ಪವಿತ್ರ ಆಪುನು ಅಂಡ ನಿಕುಲು ಈ ರೀತಿ ಪವಿತ್ರ ಆಪರು ಒಯ್ದು ತಮ್ಮ ಶರೀರ ಬೊಕ್ಕ ಆತ್ಮ ಪವಿತ್ರ ಆಪುನು. ಬೊಕ್ಕ ಪವಿತ್ರತೆಗೆ ಸುಖ ಶಾಂತಿ ಪ್ರೇಮ ಆನಂದದ ಜನನಿ ಬಂದು ಪನುಡಾಪುನು. ಅಲ್ಪ ಪವಿತ್ರತೆ ಉಪ್ಪುನು ಅಲ್ಪ ಸುಖ ಶಾಂತಿ ಜೊತೆಟು ಇದ್ದುದೇ ಉಪ್ಪುಂಡು. ದೇವಂಡ ಅಲ್ಪ ಜನನಿ ಪಂಡ ಅಪ್ಪೆ ಉಪ್ಪರು ಅಲ್ಪ ಜೋಕುಲು ಉಪ್ಪಿರು. ದೇಪಂಡ ಬಾಬಾ ಪತ್ತದು ನಿಕ್ಲನ ಈ ರೀತಿ ಪವಿತ್ರ ಆದ ಮಲ್ಪಿರು. ಒಯ್ದು ತಮ್ಮ ಜಡ ಚಿತ್ರಳು ಕಲಿಯುಗದ ಕಡಿಟ್ಲ ಸಹ ನಿಕುಲು ತಮ್ಮ ಚಿತ್ರನು ತೂಪರು. ಏತು ವಿಧಿಪೂರ್ವಕವಾದ ಆ ಚಿತ್ರೊಳಗೆ ಪೂಜೆ ಮಲ್ಪಡಾಪುನು. ಇದು ಪವಿತ್ರತೆದ ವಿಶೇಷತೆಯಾದುಂಡು. ಬೊಕ್ಕ ಏತೆ ಮಹಾನ್ ಆತ್ಮ ಆದುಪ್ಪಾಡು, ಧರ್ಮಾತ್ಮರು ಪವಿತ್ರ ಆದುಪ್ಪಾಡು. ಅಂಡ ಏರ್ನಲ ಮಂದಿರ ಆಪುಜಿ. ಈ ರೀತಿ ವಿಧಿಪೂರ್ವಕವಾದ ಏರೆಗ್ಲ ಪೂಜೆ ಆಪುಜಿ. ಬೊಕ್ಕ ಕಡೆ ಜನ್ಮ ಮುಟ್ಟಗ್ಲ ತಮ್ಮ ಚಿತ್ರಳು ಆಶೀರ್ವಾದ ಕೊರದುಪ್ಪುಂಡು. ಒಂತೆ ಸಮಯದ ಸುಖ ಶಾಂತಿನ ಅನುಭವ ಮಲ್ತೊಂದುಪ್ಪುಂಡು. ಐನೆರ್ದವರ ತಮ್ಮ ಹೋಲಿ ಅಂಚೆನೆ ಪ್ರಪಂಚದಕಲ್ನ ಹೋಲಿಗೆ ಏತು ಅಂತರ ಉಂಡು. ಭಲೆ ಮನೋರಂಜನೆಗಾದು ನಿಕುಲ ಸಹ ಒಂತೆ ಆಚರಣೆ ಮಲ್ಪರು. ಅಂಡ ಪರಮಾತ್ಮನ ಸಂಘದ ಬಣ್ಣ ಅಂಚೆನೆ ಕಂಬೈನ್ ಸ್ವರೂಪದ ಯಥಾರ್ಥ ಹೋಲಿನ ನಿಕುಲು ಆಚರಣೆ ಮಲ್ಪರು. ಹೋಲಿನ ಮನುಷ್ಯರ್ಲ ಸಹ ಬೇತೆ ಬೇತೆ ರೂಪೋಡು ಆಚರಣೆ ಮಲ್ಪರು. ಎಂಚ ನಿಕುಲೆ ಗೊತ್ತುಂಡು ಹೋಲಿ ಶಬ್ದದ ರಹಸ್ಯ ಸಹ ಉಂಡು. ಒಯ್ನು ನಿಕುಲೆ ತೆರಿಯೊಂದರು ನಿಕುಲೆ ಆಚರಣೆ ಮಲ್ಪರು. ಹೋಳಿದ ಅರ್ಥನೆ ಕಳೆದು ಪೋದುಂಡು. ಕಳೆದು ಪೋದುಪ್ಪು ನಾವು ಕಳೆದು ಪೋತುಂಡು. ಐನೆರ್ದವರ ನಿಕುಲು ಮಾತೆರ್ಲ ಪರತ್ ಜೀವನದ ಪರತು ಪಾತೆರಳು ಪರತು ಸಂಸ್ಕಾರ ಪರತು ವ್ಯರ್ಥ ಸಂಕಲ್ಪನು ಕಳೆದು ಬಿಡ್ತಾರತ್ತೆ. ಕಳೆದು ಪೊಯ್ನೇನು ಕಳೆಪು ನಾವು ಪಂಡ ಹೋಲಿ ಮಲ್ಪು ನಾವು ಈ ರೀತಿ ಮಲ್ತದಾರ. ಅತ್ತಂಡ ಇತ್ತೆಲ ಸಹ ಎಪಾಂಡಲ ಪರತು ಸಂಸ್ಕಾರ ಬತ್ತು ಬಿಡ್ಪುಂಡೆ. ಎಂಕ್ಲ ಜನ್ಮನೆ ಪೊಸತ್ತು ಬಣ್ಣಾಗ ನಿಕುಲು ಮಾತೆರ್ಲ ಮರುಜೀವ ಆದುಲ್ಲರತ್ತೆ. ಆದುಲ್ಲರ ಮರುಜೀವಿ ಆದುಲ್ಲರ ಕೈದೆರ್ಪಲೆ ಎಡ್ಡೆವು ಪೊಸ ಜನ್ಮ ಆದು ಬುರ್ತುನು. ಐನೆರ್ದವರ ಪರತು ಜನ್ಮ ಎಂಚ ನೆನಪುಗು ಬರ್ಪುನು. ಪರತದವು ಪರತಾದು ಬುರ್ತುನು. ಒಂಜಿ ವೇಳೆ ಕಳೆದು ಪೋದಿತ್ತಿನ ಪಾತೆರಳು ಅತ್ತಂಡ ಸಂಕಲ್ಪ ಸಂಸ್ಕಾರ ಈ ಮರ್ಜ ಆದಿತ್ತನ ಎಂಚಿನ ಪನ್ಪೇರು. ಹೋಲಿ ಆಚರಣೆ ಮಲ್ತೊಂದುಲ್ಲರ ಕಳೆದು ಪೋಯಿನನ್ನು ಮರೆತಿಜೇರು. ಪರಮಾತ್ಮನ ಸಂಘದ ಬಣ್ಣ ಎಡ್ಡೆ ಅದು ಪಾರ್ದಿಜೇರು. ಪರಮಾತ್ಮನ ಸಂಘದ ಬಣ್ಣ ಪಾರ್ದು ನಾವು ಪಂಡ ಪರತು ಜನ್ಮನು ಮರಪುನವು, ಪರತು ಪಾತೆರನು ಮರಪುನವು. ದೇಪಂಡ ಮರುಜೀವ ಆದುಲ್ಲರತ್ತೆ. ಎಂಚ ಶರೀರೊರ್ದು ಒಂಜಿ ಜನ್ಮ ಬುರ್ದು ನಾನೊಂಜಿ ಜನ್ಮ ಪಡೆಯುನ್ನಾಗ ಪರತು ಜನ್ಮ ನೆನಪು ಬರ್ಪುಂದಾನೆ. ಐನದವರ ನಿಕುಲು ಮಾತ ಬ್ರಾಹ್ಮಣ ಜನ್ಮನು ಧಾರಣೆ ಮಲ್ಪುನಕ್ಲಾದುಲ್ಲರು. ಐದವರ ಪಿರೋದ ಜನ್ಮದ ಸಂಸ್ಕಾರ ಒಯ್ಕ್ ಎನ್ನ ಸಂಸ್ಕಾರ ಪಂದು ಪನ್ಪರು ಅವು ನಿಕಲ್ನದಾನೆ ನಿಕಲ್ನದಾನೆ. ಇದು ಬ್ರಾಹ್ಮಣ ಜೀವನದ ಸಂಸ್ಕಾರ ದಾನೆ. ಕೆಲವೊಂದು ಸಾರಿ ಜೋಕ್ಲಟಿಗೆ, ಕೆಲವೊಂದು ಸಾರಿ ರಾಯಲ್ ಆಲಸ್ಯ, ಆಲಸ್ಯದಲ ಮಸ್ತ್ ಬೇತೆ ಬೇತೆ ರೂಪಲುಂಡು. ಕೆಲವೊಂದು ಸಾರಿ ಇಂದೆ ತಮಿತ್ತು ಕ್ಲಾಸ್ ಮಲ್ಪೊಡು ಆಲಸ್ಯ ಏತು ಪ್ರಕಾರ ಉಂಡು ಬೊಕ್ಕ ಏತು ರಾಯಲ್ ರೂಪೊಡು ಬರ್ಪುನು. ಬ್ರಾಹ್ಮಣ ಜೀವನ ಪಂಡ ಪೊಸ ಜೀವನ ಇಂದೆಟ್ಟು ಪರತದ ಉಪ್ಪರೆ ಸಾಧ್ಯಜ್ಜಿ. ಈ ದಿನ ಹೋಲಿನ ಆಚರಣೆ ಮಲ್ಪರೆ ಬೈದಿರತ್ತೆ. ಹೋಳಿ ಪಂಡ ಕಳೆದು ಪೋದು ಪುಣ್ಯನ ಮರಪುನವು. ಐನೆರ್ದವರ ಇನಿ ಹೋಲಿ ಆಚರಣೆ ಮಲ್ಪುನವು ಪಂಡ ಪರತು ಸಂಸ್ಕಾರದ ಹೋಲಿನ ಪೊತ್ತನವು ಪೊತ್ತ ಇಬೊಕ್ಕ ಆಚರಣೆ ಮಲ್ಪಡಾಪುಂಡು. ಇತ್ತೆ ನಿಕಲ್ ನಾವು ಆಚರಣೆ ಮಲ್ಪನ ಸ್ವರೂಪ ಅದುಂಡು ಪೊತ್ತದು ಪೊತ್ತದು ಪಾಡ್ದಾರು. ಇತ್ತೆ ಆಚರಣೆ ಮಲ್ಪೊಡು ಪ್ರಭುವಿನ ಸಂಘದ ಬಣ್ಣದ ಮಜಾ ಪಡೆಯುವನಕ್ಲಾದುಲ್ಲರು. ಕಂಬೈಂಡ ಅದು ಪುನಃ ಅನುಭವ ಮಲ್ಪುನಕ್ಲಾದುಲ್ಲರು. ದಾಗಿ ಪವಿತ್ರ ಬಾಬಾ ತಮ್ಮ ಮಿತ್ತು ಪವಿತ್ರಾಪನ ಬಣ್ಣನು ಪಾಡ್ದಿರು ಇನಿ ಎಂಚಿನ ಹೋಲಿನ ಆಚರಣೆ ಮಲ್ಪರು. ಇನಿ ವಿಶೇಷವಾದ ಒವ್ವೆ ಪರತ್ ಸಂಸ್ಕಾರನು ಬರ್ರೆ ಬುಡೊಚ್ಚಿ ಈ ಹೋಲಿನ ಆಚರಣೆ ಮಲ್ಪೊಡು ಆಚರಣೆ ಮಲ್ಪರೆ ಸಾಧ್ಯನೇ. ಅತ್ತನ ಕೆಲವೊಂದ್ಸರಿ ಪರತ್ ಸಂಸ್ಕಾರ ಬತ್ತದು ಬುಡ್ಪುಂಡೆ ಯಾನು ಮಲ್ಪರೆ ಇಷ್ಟ ಮಲ್ಪು ಜಾಂಡ ಎನ್ನ ಸಂಸ್ಕಾರ ಆದುಂಡು ಪನ್ಪುನವು ರಾಯಲ ಶಬ್ದ ಆದುಂಡು. ಈ ಶಬ್ದ ನೀನಿ ದೃಢ ಸಂಕಲ್ಪದ ವಿಧಿತ ಮೂಲಕ ಸಮಾಪ್ತಿ ಮಲ್ತ ಬಿಡ್ಲೆ. ಇನಿ ಅಂಚಿನ ಹೋಲಿನ ಸದಾಕಾಲಗಾದ ಆಚರಣೆ ಮಲ್ಪನ ಸಾಹಸ ದೀವೊಂದುಲ್ಲರ. ಆತನ ಕೆಲವೊಂದ್ಸರಿ ಆಚರಣೆ ಮಲ್ಪರ ಇನಿರ್ದು ಪರತ್ ಸಂಸ್ಕಾರ ಸಮಾಪ್ತಿ ಕಳೆದು ಪೋದು ಪುಂಡು ಕಳೆದು ಪೋದಿತ್ತನ್ನು ಪೊಸ ಜನ್ಮ ಅಂದು ಪರತ್ ಜನ್ಮ ಸಮಾಪ್ತಿ ಆದುಂಡು ಪಂದು ಏರು ತೆರಿಯೊಂದಿರು ಇಂಚಿನ ಸಾಹಸ ದೀವಣ್ಣ ಬಾಬನ ಮಧುರಾತಿ ಮಧುರ ಮುದ್ದಾಯಿನ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲತ್ತೆ. ಐನರ್ದವರ ಈ ಸಂಕಲ್ಪ ದೃಢವಾದ ಪೋಡು ಕೇವಲ ಸಂಕಲ್ಪ ಅತ್ತು ದೃಢ ಸಂಕಲ್ಪ ಮಲ್ಪನ ಸಾಹಸ ಉಂಡು. ಕೈದೇರ್ಪುಲೆ ತೂಲೆ ಮಾತೆಲ್ಲ ಸಾಹಸ ದೀತೆರು ಕೆಲವರು ಒರಿದ್ದುಂಡಲ ನಿಗುಲು ಮಾತೆಲ್ಲ ಜೊತೆಗಾರತ್ತೆ ಪಕ್ಕ ಜೊತೆಗಾರ ಅದುಲ್ಲರತ್ತೆ. ರಡ್ಡು ಕೈಕುಲು ದೇರ್ಪುಲೆ ಇಂದು ಮೊಕಲು ಮಾತೆರ್ನಲ ಫೋಟೋ ದೇಪುಲೆ ಎಡ್ಡೆವು ಡಬಲ್ ವಿದೇಶಿಯರ್ಲ ಸಹ ಕೈದೆರ್ತೊಂದುಲ್ಲೇರು ಬಾಪ್ತಾದ ನಿಕಲಿಗೆ ಹೋಲಿನ ಹೋಲಿ ಪಂಡ ಕಳೆದು ಪೋಯಿನೇನು ಮರಪುನ ರೂಪುಡ ಆಚರಣೆ ಮಲ್ಪುನ ಪದಮ ಪದಮದ ಅತ್ ಸುಭಾಷೆಯನ್ನು ಕೊರೊಂದುಲ್ಲೇರು. ಇತ್ತೆ ಅಪ್ಪಿ ತಪ್ಪಿಲ ತಮ್ಮ ಬಾಯಿದ್ದು ಈ ಶಬ್ದ ಬರವಲ್ಲಿ ಎನ್ನ ಸಂಸ್ಕಾರ ರಾವಣನ ಸಂಸ್ಕಾರ ಎನ್ನ ಸಂಸ್ಕಾರ ಪಂದು ಪನ್ಪರು ಕಮಾಲ ಅದುಂಡು ತಪ್ಪ ಅದು ಪಣದು ಬಿಡ್ತಾರೆ ಪಣದು ಬಿಡ್ಪಾರು. ಐದು ಬಕ್ಕ ಆಂತರಿಕವಾದ ಮನಸ್ಸು ತಿನ್ನೊಂದು ಪುಣ ಅನುಭೂತಿಲ ಸಹ ಆಪುಂಡು. ಬಾಬನ ಜೊತೆ ಪಾತಿರನ್ಲ ಸಹ ಪನ್ಪೇರು ಕ್ಷಮೆ ಕೂಡ ದೆತೊನುವೆರು. ಬಾಬಾ ಎಲ್ಲಿರ್ದಿ ತಪ್ಪು ಮಲ್ಪುಜಿ ಕೂಡ ಮಲ್ತು ಬಿಡ್ಪೇರು. ಇತ್ತೆ ಬಾಪ್ತಾದ ಎಂಚಿನ ಮಲ್ಪಡು ತೂವೊಂದು ಉಪ್ಪೊಡ್ದಾನೆ. ಈತ ಈ ಶಬ್ದನು ಪೊತ್ತದ ಪಾಡ್ಲೆ ತುಲೆ ಪೊತ್ತೆರಡ್ಲ ಸಹ ಒಂಜಿ ಎಡ್ಡೆ ಪಾತಿರನು ಪನ್ಪೇರು. ಕೋಕಿನ ದಾರನ ಕಟ್ಟದು ಪೊತ್ತವೇರು. ಕೋಕಿ ಬೇಯ್ತು ಬೊಕ್ಕ ತಕ್ ದೆತ್ತಿನ ಕೋಕಿ ಬೇಯ್ತದು ಬೇಯ್ತುದುಪ್ಪುಂಡು ಅಂಡ ದಾರ ಪೊತ್ತುಜಿ. ಈ ಚಿಹ್ನೆಲ ಸಹ ಆತ್ಮ ಅವಿನಾಶಿ ಅಂಚನೆ ಶರೀರ ವಿನಾಶಿ ಪಂದು ಎಂಚಿನ ಓದುದರು ತಮ್ಮ ಸುರೂತ ಪಾಠದ್ದಾದುಂಡು. ತಮ್ಮ ಈ ಪರ್ಬುಲು ಅತ್ತಂಡ ಶಾಸ್ತ್ರನು ಮಲ್ಪಾವನಕ್ಲು ಬಾಬನ ಜೋಕ್ಲೆ ಅದುಳ್ಳಿರ ಅಂಡ ನಿಕುಲು ಕಳೆದು ಪೋದು ತಿಕ್ಕುದರು ಅಂಡ ಅಕಲ ಚಮತ್ಕಾರ ಸಹ ಕಡಿಮೆ ಎಂಚಿನದಾಲಜ್ಜಿ ಪನ್ಪುನವು ಬಾಪ್ತಾದ ತೂತೇರು. ಹಿಟ್ಟುಡು ಉಪ್ಪು ಆದುಂಡು ಅಂಡ ಮಸ್ತ್ ರಮಣೀಕವಾದ ಮಲ್ತುದೇರು. ನಿಕುಲು ತುಲೆ ಪ್ರತಿಯೊಂಜಿ ಪರ್ಬನು ನೆನಪಾರ್ಥವಾದ ಮಲ್ತದೇರು ಅಂಡ ಕೆಲವೊಂಜಿ ಪಾತೆರಳು ಹೂವು ಸೂಕ್ಷ್ಮ ಆದುಂಡು ಐಕ್ ಸ್ಥೂಲ ರೂಪನು ಕೊರದು ಬಿಡ್ತೇರು ಅಂಡ ನೆನಪಾರ್ಥ ಅಂತೂ ಮಲ್ತದಿರತ್ತೆ. ಭಕ್ತಿಡ್ಲ ಸಹ ಕಡಿಮೆ ಅಂತೂ ಮಲ್ತಿಜೇರು. ಭಕ್ತಿ ದ್ವಾಪರ ಕಲಿಯುಗೊಟ್ಟು ಉಪ್ಪುನು ಅಂಡಲ ಸಹ ಒವಾಂಡಲ ನೆನಪಾರ್ಥ ಪಾತೆರನು ದೀತಿರು ಮಸ್ತ್ ಈ ಕಾರ್ಯ ಆಪುನೆಡ್ದವರ ರಕ್ಷಣೆ ಮಲ್ತದಿರು. ಬಾಪ್ತಾದ ಈ ಸಾಮಗ್ರಿ ಪರ್ಬ ಬೊಕ್ಕ ಶಾಸ್ತ್ರ ಮಲ್ಪನಕ್ಲಿಗ್ಲ ಸಹ ಐತ ಫಲನು ಕೊರ್ಪೇರು. ಆಂಡಲ ಸಹ ಭಕ್ತಿಡೆ ಎಂಚಿನ ಆಂಡಲ ನೆನಪು ಮಲ್ಪೇರು. ವಿಕಾರೊಡ್ದು ಒಂತೆ ಸಮಯಗಾದ ರಕ್ಷಣೆ ಆಪುಂಡು. ಇನಿ ನಿಕುಲು ವಾ ಹೋಲಿನ ಆಚರಣೆ ಮಲ್ತದಾರು ಎಂಚಿನ ಹೋಲಿನ ಆಚರಣೆ ಮಲ್ತದಾರು ಪಕ್ಕ ಆದುಲ್ಲರತ್ತೆ. ಆಚರಣೆ ಮಲ್ತದಾರ ಆಚರಣೆ ಮಲ್ತದಾರ ಎಡ್ಡೆವು ಐದು ಬೊಕ್ಕ ಎಲ್ಲೆ ಮಾಯಿಲ ಬರ್ಪುಂಡು ದಯಪಂಡ ಮಾಯಿಲ ಸಹ ಕೇನೊಂದುಂಡು ಅಂಡ ನಿಕುಲು ಈ ರೀತಿ ಮಲ್ಪೆರೆ ಬಲ್ಲಿ ನಿಕುಲೊಟ್ಟಿಗೆ ಲೆಪ್ಪೆರೆ ಬಲ್ಲಿ ಮಜಾ ಉಂಡತ್ತೆ. ಇದೆಟ್ಟು ಮಜಾ ಉಂಡತ್ತೆ ಮಜಡು ಪೊಡು ಬಾಬನು ನೆನಪು ಮಲ್ಪೊಡು. ಐನರ್ದವರ ಬಾಬಾ ನಿಕುಲಿಗೆ ಎದ್ದು ಆತ್ಮಿಕ ಬಣ್ಣ ಪಾಡೊಂದುಲ್ಲಿರು. ಒಯ್ದು ನಿಕುಲು ಹೋಲಿ ಹಂಸ ಅದು ಬಿಡ್ತಾರೆ. ಹೋಲಿ ಹಂಸ ಪಂಡ ನಿರ್ಣಯ ಶಕ್ತಿ ಇತ್ತಿನ ಹೋಲಿ ಹಂಸ ಒವಾಂಡಲ ಕಾರ್ಯನು ಮಲ್ಪರು ಪನ್ನಗ ಒಂಜಿ ಸೀಟು ಫಿಕ್ಸ್ ಮಲ್ತೊಂದು ಬಿಟ್ಲೆ. ಸುರುಕ ಆ ಸೀಟು ಸೆಟ್ ಆದ್ ಐದು ಬೊಕ್ಕ ನಿರ್ಣಯ ಮಲ್ಪಲೆ. ಆ ಸೀಟು ಗೊತ್ತುಂಡೆ ಆ ಸೀಟು ತ್ರಿಕಾಲದರ್ಶಿದ ಸೀಟ್ ಆದುಂಡು. ಸುರುಕು ತ್ರಿಕಾಲದರ್ಶಿದ ಸೀಟು ಸೆಟ್ ಆಲಿ ಮೂಜಿ ಕಾಲನ್ನು ತೂಲೆ. ಕೇವಲ ವರ್ತಮಾನ ಅತ್ತು ಆದಿ ಮಧ್ಯ ಅಂತ್ಯ ಮೂಜಿ ಕಾಲನ್ನು ತೂಲೆ. ಮೂಜಿ ಕಾಲುಡು ಲಾಭ ಉಂಡೋ ಅತ್ತು ನಷ್ಟ ಉಂಡೋ ಪಂದು ತೂಲೆ. ಕೆಲವು ಜೋಕುಲು ಮಸ್ತ್ ಚತುರ ಅದುಲ್ಲಿರು ಚತುರತೆ ತೆರಿಪೋಡ್ದಾನೆ ಎಂಚಿನ ಪನ್ಪಿರು ಅಂಚನೆ ಕಾರ್ಯನು ನಡಪೋಡತೆ. ಆಯ್ನೆರದವರ ಕಾರ್ಯನು ನಡಪದು ಬಿಡ್ತೆ. ಆಂಡ ಎಂಕ್ ಮಲ್ಪೆರೆ ಬಲ್ಲಿ ಪಂದ್ ಗೊತ್ತುಂಡು ಆಂಡಲ ಮಲ್ತ್ ಬುಡಿಯೆ ಪಾಡ್ ಮಲ್ತ್ ಬುಡ್ತಾರ್ ಆಯಿನೆಡ್ದಾವರ ಕರ್ಮದ ಫಲ ಅಂತೂ ತಿಕ್ಕುಂಡತ್ತೆ. ಆಯಿನೆಡ್ದಾವರ ಚತುರತೆ ಮಲ್ಪೊಚ್ಚಿ ಬಾಬಾಗ್ಲ ಸಹ ಮಸ್ತ್ ಸಮಾಧಾನ ಮಲ್ಪುವೆರ್ ತಪ್ಪು ಮಲ್ಪೆರತ್ತೆ. ಐರ್ದ್ ಬೊಕ್ಕ ಬಾಪ್ತಾದಗ್ ಬಾಬಾ ಈರಂತು ದಯ ಸಾಗರಾದುಲ್ಲರತ್ತೆ ಈರಂತು ಕ್ಷಮಾ ಸಾಗರಾದುಲ್ಲರತ್ತೆ ಪನ್ಪುನ ಪಾತೆರೊನು ಪನ್ಪೆರ್. ಬಾಬಾಗ್ಲ ಸಹ ಈರ್ ಏರಾದುಲ್ಲರ್ ಪಂದ್ ನೆನಪು ಮಲ್ಪುವೆರ್. ಎಂಕ್ ತೆರಿಪದ್ ಸಮಾಪ್ತಿ ಮಲ್ಪುಲೆ ಪಂದ್ ನಿಕುಲು ಪಂತರತ್ತೆ ಪಂದ್ ಜೋಕುಲು ಪನ್ಪೆರ್. ಆಂಡ ಅನುಭೂತಿರ್ದ್ ತೆರಿಪದ್ ಸಮಾಪ್ತಿ ಮಲ್ತ್ ಬುಡ್ಲೆ. ಒಂಜಿ ಶಬ್ದನು ಪಕ್ಕ ಮಲ್ತೊಂದು ಬುಡ್ಪಾರ್ ತೆರಿಪವನಂತ ಮಲ್ಪರ್. ಆಂಡ ಸುರುಕು ದೃಢ ಸಂಕಲ್ಪೊರ್ದು ಸ್ವಯಂ ಪರಿವರ್ತನೆ ಮಲ್ತೊಂದು ಐದು ಬೊಕ್ಕ ತೆರಿಪಲೆ. ನಿಕುಲು ಪಂತರತ್ತೆ ಪಂದ್ ಮಸ್ತ್ ಸಮಾಧಾನ ಮಲ್ಪೆರ್. ಈರ್ ಇಂದೆನ್ ಪಂತರತ್ತೆ ಈರ್ ಇಂದೆನ್ ಪಂತರತ್ತೆ ಪಂದ್ ಬಾಬಾಗ್ಲ ಸಹ ನೆನಪು ಮಲ್ಪವೆರ್. ಮಸ್ತ್ ಚತುರತೆ ಮಲ್ಪೆರ್. ಇತ್ತೆ ಚತುರತೆನ್ ಮಲ್ಪೆರೆ ಬಲ್ಲಿ ಸಾಹಸನು ದೀವನೋಡು ಮಲ್ಪೊಡಾಪುಂಡು ಮಲ್ಪುಗ ಮಲ್ಪುಗ ಪಂದ್ ಪಂಡ್ರೆ ಬಲ್ಲಿ. ಬಾಪ್ತಾದ ಪೂರ್ತಿ ದಿನೊಟು ನಾ ನಾ ಗೆ ಗೆ ಪನ್ಪುನ ಗೀತೆನ್ ಮಸ್ತ್ ಪನ್ಪೆರ್ ಕೇನುವೆರ್. ಮಲ್ಪುಗ ತೂಕ ಆಕ ಆಂಡ ಏತ್ ವೇಗವಾದ್ ನಾನಾ ಪನ್ಪುನಕುಲು ಬಾಬನ ಜೊತೆ ಪೋಪೆರ್ ದಾನೆ. ಬಾಬಂತು ಎವರಡಿಯಾದ್ ಆಂಡ ನಾನಾ ಪನ್ಪುನಕುಲು ಎವರಡಿ ಆದಿಜೆರ್. ಆಯಿನೆಡ್ದಾವರ ಬಾಬನ ಜೊತೆ ಎಂಚ ಪೋಪೆರ್. ತೂವೊಂದುಪ್ಪೆರ್ ಬಾಬನ ಜೊತೆ ಪೋವೊಂದುಲ್ಲೆರ್. ಬಾಬಗ್ ಪ್ರತಿಯೊಂಜಿ ಬಾಲೆದ ಮಿತ್ತ್ ಮಸ್ತ್ ಪ್ರೀತಿ ಉಂಡು. ತನ್ನ ಜೋಕ್ಲಾದ್ ಜೊತೆ ಬರಂದೆ ಉಪ್ಪುನವು ಬಾಬಗ್ ಇಷ್ಟ ಇಜ್ಜಿ. ಬಾಬಾ ಇಲ್ಲಗ್ ಪಿರ ತಿರುಗುನ ಸಮಯ ಬತ್ತ್ ಬುಡ್ತುಂಡು. ಐನೆಡ್ದಾವರ ಇಲ್ಲಗ್ ಪೋಪುಜಿ ದಾನೆ. ದಾಯೆಪಂಡ ಇಲ್ಲಗ್ ಪೋದು ಐರ್ದ್ ಬೊಕ್ಕ ರಾಜ್ಯೊಡು ಬರೊಡು. ಜೊತೆಟ್ ಇಲ್ಲಗ್ ಪೋದಿಜ್ಜಿ ಪಂದಿತ್ತ್ಂಡ ಬ್ರಹ್ಮ ಬಾಬನ ಜೊತೆ ರಾಜ್ಯೊಡ್ಲ ಸಹ ಬರ್ಪುಜೆರ್. ಪಿರವುರ್ದ್ ಬರ್ಪರ್. ಐನೆಡ್ದಾವರ ತಮ್ಮ ವಾಯ್ದೆ ಇಂಚಿನ ಜೊತೆಟ್ ಪೋಪೆರ ಅತ್ತಂಡ ಬತ್ತುದು ಬುಡ್ಕ ಪನ್ಪರು. ಇಂದೆಟ್ಲ ಸಹ ನಾನಾ ಪಂದ್ ಸೇರ್ಸವೆರ್ ಮುಟುದು ಬುಡ್ಪ ತುಲೆ ಬಾಪ ಖಂಡಿತ ಮುಟುದು ಬುಡ್ಪ. ಆಯಿನೆಡ್ದಾವರ ಈ ಭಾಷೆನ್ ಇತ್ತೆ ಸಮಾಪ್ತಿ ಮಲ್ಪುಲೆ ಎಡ್ಡೆವು. ಸುರುಕು ಬಾಪ್ತಾದ ಮಾತ ಕಡೆ ಉಪ್ಪುನ ಸರ್ವ ಜೋಕ್ಲೆನ್ ಸಹ ತೂವೊಂದುಲ್ಲೆರ್. ದೂರ ಕುಲ್ದಿತ್ತ್ಂಡಲ ವಿಜ್ಞಾನದ ಸಾಧನದ ಮೂಲಕ ಹೆಚ್ಚಿನ ಸ್ಥಾನೊಡು ಸೇವಾ ಕೇಂದ್ರೊಡು ಅಕುಲ ಸಹ ಬಾಪ್ತಾದನ್ ತೂವೊಂದುಲ್ಲೆರ್. ನಿಕುಲು ಟೋಲಿ ತಿನ್ಪರತ್ತೆ ಅಕುಲ ಸಹ ಟೋಲಿನ್ ಪಟ್ಟುವೆರ್. ಆಯಿನೆಡ್ದಾವರ ಬಾಪ್ತಾದ ದೂರ ಇತ್ತ್ಂಡಲ ಎಂಚ ಕೈತಲ್ನ್ ಅನುಭವ ಮಲ್ತೊಂದುಲ್ಲೆರ್ ಪನ್ಪುನವು ತೂವೊಂದುಲ್ಲೆರ್. ಮಾತ ಕಡೆ ಉಪ್ಪುನ ಜೋಕುಲು ಏರ್ ಬಾಬನ ಸಮಾನ ಸಂಪನ್ನ ಸಂಪೂರ್ಣ ಆವೊಡು ಈ ಸಂಕಲ್ಪನು ಧಾರಣೆ ಮಲ್ತೊಂದೆರ್. ಬೊಕ್ಕ ದೃಢತೆದ ಬಲನು ಸಮಯಗ್ ಈ ಸಂಕಲ್ಪನು ಕೊರೊಂದುಪ್ಪುವೆರ್. ಅಂಚಿನ ಮಾತ ಕಡೆ ಶುಭ ಸಂಕಲ್ಪನು ಧಾರಣೆ ಮಲ್ಪುನ ಜೊತೆ ಜೊತೆಗ್ ಬಾಬನ ಆಶೆನ್ ಪೂರ್ಣ ಮಲ್ಪುನ ಆಶಾ ನಕ್ಷತ್ರೊಲೆ ಜೊತೆ ಜೊತೆಗ್ ದಾದಿ ಪಾತೆರೊನು ಇತ್ತೆ ಕರ್ಮಾತೀತ ಆವೊಡಾಪುಂಡು ಆವೊಡೆ ಆಪುಂಡು ಆವೊಡಾಪುಂಡು. ಬೊಕ್ಕ ಮಮ್ಮನ ಪಾತೆರ ಸದಾ ಎಂಚಿನ ಮಲ್ಪೊಡು ಐನ್ ಇನಿಯೆ ಮಲ್ಪುಲೆ ಎಲ್ಲೆದ ಮಿತ್ತ್ ಬುಡೊಚ್ಚೆ. ಬೊಕ್ಕ ದಾದಿನ ಪಾತೆರ ಇತ್ತೆ ಇಲ್ಲಗ್ ಪೋಡು ಇಂದು ಕೆಬಿಟ್ ಕೇನೊಂದುಪ್ಪೊಡು. ಇತ್ತೆ ಪದೇ ಪದೇ ಇಲ್ಲಗ್ ಪೋಡು ಕರ್ಮಾತೀತ ಆವೊಡು ಇಲ್ಲಗ್ ಪೋಡು ಪಂದ್ ಇತ್ತೆ ಗುಂಗುಡುಪ್ಪುಲೆ. ಈ ಪಾತೆರೊನು ಪದೇ ಪದೇ ಸ್ಮೃತಿಟ್ ದೆತೊಂದು ಬರ್ಪುನ ಸಮರ್ಥ ಆತ್ಮಲೆಗ್ ಬಾಪ್ತಾದನ ಹೋಲಿ ಜೋಕ್ಲೆಗ್ ಹೋಲಿದ ಶುಭಾಶಯಲು. ಬೊಕ್ಕ ಜೊತೆಕ್ ಬಾಪ್ತಾದ ಸುರುತೆ ಮಧುಬನ ಮಿಠಾಯಿರ್ದ್ ಸುರುಕು ಮೋನೆ ದೆಪ್ಪುಲೆ. ಈ ಮಿಠಾಯಿ ತಿನ್ಲೆ ತಿಂತರ ಆಯಿನೆಡ್ದಾವರ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಪದಮ ಗುಣ ಬಾಪ್ತಾದನ ಅಂಚನೆ ಅಡ್ವಾನ್ಸ್ ಪಾರ್ಟಿದ ಮಾತ ಜೋಕುಲೆಗ್ ನೆನಪು ಪ್ರೀತಿ ಅಂಚನೆ ಬಾಬನ ನಮಸ್ತೆ. ವರದಾನ ಸರ್ವಾತ್ಮರ್ನ ಪ್ರತಿ ಸ್ನೇಹ ಅಂಚನೆ ಶುಭ ಚಿಂತನ ಭಾವನೆ ದೀಪುನಂಚಿನ ದೇಹಿ ಅಭಿಮಾನಿ ಭವ. ಎಂಚ ಮಹಿಮೆ ಮಲ್ಪುನಂಚಿನ ಆತ್ಮನ ಪ್ರತಿ ಸ್ನೇಹದ ಭಾವನೆ ಒಪ್ಪುಂಡು ಅಂಚನೆ ಏಪ ಏರೆ ಶಿಕ್ಷಣ ಸೂಚನೆಯನ್ನು ಕೊರ್ಪಿರುಂದಿತ್ತಂಡ. ಐಟ್ಲ ಸತ್ಯ ಆತ್ಮನ ಬಗ್ಗೆ ಮೊಕುಲು ಎಂಕಾದ್ ಮಸ್ತ್ ಶ್ರೇಷ್ಠವಾಯಿನ ಶುಭ ಚಿಂತಕಾದುಲ್ಲೆರ್ ಪನ್ಪುನ ಸ್ನೇಹದ ಶುಭ ಚಿಂತನೆದ ಭಾವನೆ ಒಪ್ಪಡು. ಇಂಚಿನ ಸ್ಥಿತಿಗ್ ದೇಹಿ ಅಭಿಮಾನಿ ಸ್ಥಿತಿ ಪಂದ್ ಪನೊಡಾಪುಂಡು. ಒಂಜಿ ವೇಳೆ ದೇಹಿ ಅಭಿಮಾನಿ ಆದಿಜ್ಜಂದೆತ್ತಂಡ ಅವಶ್ಯವಾದ ದೇಹಾಭಿಮಾನನೆ ಉಂಡು. ಅಭಿಮಾನ ಉಪ್ಪುನಕುಲು ಏಪೊಗುಲ ತನ್ನ ಅಪಮಾನವನ್ನು ಸಹನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ಸದಾ ಪರಮಾತ್ಮನ ಪ್ರೀತಿಡ್ ಮುರ್ಕುವರುಂದಿತ್ತಂಡ ದುಃಖದ ಪ್ರಪಂಚ ಮರೆತು ಪೋಪುಂಡು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪುಲೆ. ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಏಪ ಮಲ್ಲಕಲ್ನ ಕೈಟ್ ಕೈ ಉಪ್ಪುನಗ ಎಲ್ಯಕುಲು ಚಿಂತೆ ಇಜ್ಜಂದೆ ನಿಶ್ಚಿಂತಾದ್ ಬುಡ್ಪೆರ್. ನಿಕ್ಲೆಗ್ ನಿಶ್ಚಯ ಉಂಡು ಪ್ರತಿ ಕರ್ಮಡ್ ಬಾಪ್ದಾದ ಎಂಕಲ್ನ ಜೊತೆ ಉಲ್ಲೆರ್ ಬೊಕ್ಕ ಈ ಅಲೌಕಿಕ ಜೀವನದ ಕೈ ಆರ್ನ ಕೈಟುಂಡು. ಪಂಡ ಜೀವನ ಅರೆಗ್ ಅರ್ಪಣೆ ಆಂಡ್ ಪಂದಿತ್ತುಂಡ ಜವಾಬ್ದಾರಿಲ ಆರ್ನಾದುಂಡು. ಮಾತ ಪುದೆನ್ ಬಾಬಾಗ್ ಕೊರ್ದು ಹಗುರಾಲೆ ಅಪಗ ನಿಶ್ಚಿಂತಾದುಪ್ಪರ್ ಬೊಕ್ಕ ಪ್ರತಿ ಕಾರ್ಯಲ ನಿಖರವಾದ್ ಆಪುಂಡು. ಚ ಓಂ ಶಾಂತಿ.